ಸೊ ಕುಕ್ಕು ಪಂಡ ಏರೆಗೆ ಇಷ್ಟ ಹೆಚ್ಚು ಪಲ್ಲೆ ಕಿಂಜ ಜೋಕ್ಲೇಟ್ ಬಸ್ ದಿನ ಮಲ್ಲಗೆಲೆ ಮುಟ್ಟಲ್ಲ ಕುಕ್ಕು ಪಂಡ ಮಸ್ತ್ ಇಷ್ಟ. ನಮ್ಮ ಪ್ರತಿ ವರ್ಷಲ ಕಾತೊಂದಿಪ್ಪುವ ಈ ಕುಕ್ ಆಪಿನ ಸೀಸನ್ ಯಾಪ ಬರ್ಪುಂಡು. ಸೊ ಇನಿ ಒಂಜಿ ಕುಕ್ಕುದ ಸ್ಟೋರಿ ಪನ್ಪಿನ ವೇದ್ಲ ಆ ಕುಕ್ಕುದ ಪಿರೋಡ್ ಒಂಜಿ ಅಮ್ಮ ಒಳ್ಳೇದು ಆ ಅಮ್ಮನ ಸ್ಟೋರಿ ಅಂತ ಪನ್ನುಲ್ಲಿ ಕುದಾರ ಸುಮಾತಿ ಪುತ್ತೂರ್ದು ಕುಕ್ಕು ಮಾರೊಂದು ಉಲ್ಲೇನು ಸುಮಾರು ಒಂಜಿ 20 ವರ್ಷ నుంచి ಮಾರೊಂದು ಉಲ್ಲೇನು ಅಕ್ಕ ಯಾವ ಸುಳ್ಳು ಪಂಡದು ಮಾರೋಜಿ ಚೀಪೆಂಡು ಎಡ್ಡೆಂಡು ಪಂಡದು ಜನಕಲೆ ಪೂರಗಲೆಲ್ಲ ಅಂಚ ಮಾರೊಂದು ಉಲ್ಲೆ ಪೂರ ಜನಕಲು ಬತ್ತದ ಕೊನ ಒಂದು ಉಲ್ಲೇರು ಕುಕ್ಕು ಮಾರೋನ ಟೈಮ್ ಇಲ್ಲಡೆಲ್ಲೆ ವರ್ಷಗೊರ ಕುಕ್ಕುದ ಟೈಮ್ ಕುಕ್ಕು ಮಾರೋದು ಜೇತೊಂದು ಮಾರ್ರೆ ನೀಲಮು ನೆಕ್ಕರೆ ತೋತಬರಿ ಬಕ ಅಲ್ಪಾನ್ಸ್ ಬಕ್ಕ ಬಳ್ಳಾರಿ ಪೂರ ನಮ್ಮಿಂದಲ್ಲ ಪೂರ ನಮ್ಮಿಂದ ಕುಕ್ಕು ಮಾರನ ಎನ್ನ ಕಂಡನಿ ಒಂದುತ್ತೇರು ಬರೋ ವಯಸ್ಸೊಮ್ಮಿನಾರು ನೋಟ್ಟರು ಆ ಪಕ್ಕ ಕಡತ್ತದು ಮಾರೊಂದುತ್ತ ಅವೇ ಬಕ್ಕ ಶುರು ಮಾಡ್ತೀನ 20-21 ವರ್ಷ ಮುಟ್ಟ ಕುಕ್ಕು ಮಾರೋದಿಂದ ಒಳ್ಳೆ ಇಷ್ಟ ಇಜ್ಜಿ ಕೆಲವರು ಬರ್ತದ್ದು 20 ರೂಪಾಯಿ 10 ರೂಪಾಯಿ ಜಾಸ್ತಿ ಕೊಟ್ಟು ಹೋಗ್ತಾರು ಕೆಲವರು ಮಾತ್ರ ಅಂತ ಚೊರಗೆ ಮಲ್ಪಾರು ಮುಖದಲ್ಲ ಕೆಲವರು ಏನಂತದ್ದು 20 ರೂಪಾಯಿ ಇಂಚ ಜಾಸ್ತಿ ಕೊಡ್ತಾರೆ ನಮಕ್ ಒವೇ ಒಂಜಿ ವಸ್ತು ಗೆತ್ತೊಂಡ್ರೆ ಪೋನಾಗ ನಮಕ್ ಆ ಒಂಜಿ ಜಾಗ ಇಷ್ಟ ಅಂಡ ನಮ ಕೂಡ ಆ ಪ್ಲೇಸ್ಗೆ ಪೋಯಿ ಅಂದ ಸುಮಾರು ಒಂಜಿ 2-3 ವರ್ಷದ ಪಿರ ಇಂಚನೆ ಒಂಜಿ ಕುಕ್ಕು ತೂದು ಖುಷಿಯಾದ ಕುಕ್ಕು ಗೆತ್ತೊಂಡ್ರೆ ಬರ್ನಾಗ ಆಯ್ತಾ ಪಿರೋಡ್ ಒಂಜಿ ಅಮ್ಮ ಕುಕ್ಕು ಮಾರೊಂದಿತ್ತೇರು ಆ ಕುಕ್ಕುಡ್ಲ ಇಂಟ್ರೆಸ್ಟಿಂಗ್ ಎಂಕಾರ ಅಮ್ಮ ತೋಜೇರು ಸೊ ಅಂಚಾದ ಪ್ರತಿ ವರ್ಷಲ ಯಾನಿ ಈ ಪ್ಲೇಸ್ಗೆ ಬರ್ತದು ಕುಕ್ಕು ಗೆತ್ತೊಂದು ಪೋಪೆ ಒಂದು ಮಲ್ಲ ವಿಡಿಯೋದಲ್ಲತ್ತು ಒಂಜಿ ಎಲ್ಲಿಯ ಕುಕ್ಕುದ ಸ್ಟೋರಿ ಅಂಚನೆ ಆ ಕುಕ್ಕುದ ಅಮ್ಮನ ಸ್ಟೋರಿ ನಿಗಲ್ಲ ಇದ್ರ ಪ್ರೆಸೆಂಟ್ ಮಾಡ್ಕೊಂಡಿಲ್ಲ. ಸುಮಾರು ಒಂಜಿ 2 ವರ್ಷಡಿಂಚಿ ಯಾನ್ ಪ್ರತಿ ವರ್ಷ ಮೂಲ ಬತ್ತು ಕುಕ್ಕುಗೆ ತೊಂಬೆ ದಯಪಂಡ ಈ ಕುಕ್ಕು ಏತು ಸೀಪೆನ ಅಂಚನೆ ನಮ್ಮ ಅಮ್ಮನ ಮನಸ್ಸಲ್ಲ ಆತೆ ಸೀಪೆ ಸೊ 6 ಕೊರನೆ ಕುಕ್ಕು ಅವ ಯಾವ ಪುಗ್ಲ ಸೀಪೆ ಇಪ್ಪುಂಡು. ಸೊ ಇಡೆ ಬರ್ರೆಗಂತೂ ದಲ್ಲ ಬಂಗೆಜ್ಜಿ ನಮ್ಮ ನ್ಯಾಷನಲ್ ಹೈವೇಡ್ ಪುತ್ತೂರು ದೇವಸ್ಥಾನ ಪೋಪಿನ ತಾದಿ ಉಂಡು ಈಗಲ ಕರಾವಳಿ ಬೈಪಾಸ್ ಹಿಡಿದು ಕುಂದಾಪುರ ಸೈಡ್ ಪೋನಾಗ ಪುತ್ತೂರು ಪನ್ಪಿನ ಒಂಜಿ ಪ್ಲೇಸ್ ಉಂಟು ಪಂಡ ದುರ್ಗಾ ಪರಮೇಶ್ವರಿ ಟೆಂಪಲ್ ಪೋಪಿನ ಟರ್ನ್ ಆ ಟರ್ನ್ಡ್ ಒಂಚೂರು ದುಂಬರ್ನನೆ ರೈಟ್ ಸೈಡ್ ಈ ಒಂಜಿ ಟೈಲರ್ ಅಂಗಡಿ ದೇದ್ರುಡು ಅಮ್ಮ ಕುಲ್ಲದಿಪ್ಪೇರು. ಸೊ ನೆನೆ ಪುಡು ಬಲ್ಲೆ ದಾಯಪಂಡ ನನ್ನ ಕುಕ್ಕುದ ಸೀಸನ್ ಈ ಸರ್ತಿ ಜಾಸ್ತಿ ದಿನ ಇಜ್ಜಿ ಅವೆಡ್ದು ಒಂಜಿ ಸರ್ತಿ ಅಂಡರ್ ನಿಂಗ್ಲ ಅಮ್ಮಡ ಕುಕ್ಕು ಗೆತ್ತೊನ್ಲೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಕುಕ್ಕು ಸೀಪಂಡಿ.